ಇಂದೆ ಬಲೆ ಪೋಯಿ ಒರಿ ಕಲ್ಲುವೆನು ಪತ್ತೆರುಂಡು ಬಲೆ ಪೋಯಿ ದಾನಿ ದಾದಂಡು ಏರ ಒರಿಯನ್ನ ಬುಡದಿನ ಪರ್ಸಿಡ್ದು 2,000 ಕಂಡದೆ ಅವು ಏರಂದು ಗೊತ್ತಾವಡು ಬಲೆ ನಾಡ್ಗ ಪೋಯಿ ಇಂದೆಯ ನಿನ್ನ ಬುಡದಿ ಸುಳ್ಳು ಪಣಂದುಲ್ಲಾಲು ಆಲ್ನ ಪರ್ಸಿಡ್ 2,000 ಇತ್ತಿನ ಹತ್ತು ಖಾಲಿ 500 ಇತ್ತೀನಿ ಕಾಸು ಏತಂದು ಮುಖ್ಯ ಅತ್ತು ಕಲ್ವೆ ಏರಿಂದ ಅವಡು ಬಲೆ ಪೋಯಿ ಪತ್ಗ ಪೋಯಿ ಅವಂದು ಹಂಚಂಡು ಓಕೆ ಪೋಯಿ सारी उम्र मैं जो कर जब बड़े आ रहा तेरे पीछे ये जिंदगी सर्कस ಎನ್ನ ಕಾಸು ಓಲುಂಡು ಮಾರೆ ಯಾಪ ಕೊರ್ಪ ಕೊರ್ಪೆ ಮಾರೆ ಕಾಸು ಇಂಚಕೆ ಎಂಡ ಏರಾಂಡ ಕೊರ್ಪೆರ ಬೊಕ್ಕ ಇಂಚಕ್ಕೆ ಹೆಣ್ಣು ಮಾರೆ ಈಯಪ್ಪ ಅಂಚನೆಗೆ ಏನುವೆ ಸರಿ ಈ ಮೂಲುಂತಿ ಯಾನ್ ಪಂದು ಕೊರ್ಪೆ ರೆಡಿಯಾ ಕಾಸು ಉಂಡಿಯಾ ಕಾಸೇಪ ಕೊರ್ಪ ಕೊರು ಕೊರು ಕಾಸು ದೆಪ್ಪು ಕಾಸು ಗೊತ್ತಾಂಡು ಗೊತ್ತಾಂಡು ಇಂಚಕೆ ಸರಿ ಈ ಮೂಲಂತಿ ಯಾಂಕೇನುವೆ ಕಲ್ಪ ಮಗ್ಗ ಎಂಚಿ ಪೆಟ್ಟು ರೆಡಿಯಾ ಎನ್ನ ಕಾಸು ಉಂಟು ನಿನ್ನ ಕಾಸತ್ತ ಇಂದ ಪತ್ತೋನು सारी उम्र मैं जो कर जब बड़े आ रहा तेरे पीछे ये जिंदगी ಯವ್ವ ಅಣ್ಣ ದಾನೆ ಅಮಸರ ಏಲರಾಯನ ಆತೆ ಬೊಲ್ಪು ಇಂಚು ದೊಮ್ಮಾರೆ ಏಲರಾಂಡ್ ಒಂಜಿ ಬೋನಿಲ ಆತೆ ಅಣ್ಣ ಮಾರ್ಕೆಟ್ ಪೋಪೇರ ಪೋಪೆ ಪೋದು ಬಣ್ಣ 1 kg ಟಮಾಟ ಗನಲೆ ದಾದಾಂಡು ಪೆಟ್ರೋಲ್ ಖಾಲಿ ಅಂಡ್ರಿ ನನ್ನ ದುಂಪೋ ಪುಜಿ ಸರಿ ಅಂಚಾಂಡ ಟರ್ನ್ ಮನ್ಪ್ಲೆ ರಿಟರ್ನ್ ಪೋಯ್ सारी उम्र मैं जो कर जब बड़े आ रहा तेरे पीछे ಯಾಚಿ ಈ ಅನ್ನ ಮೆಗ್ಗೆ ತಿಲಕ ನಿಕ್ಕ ದಾದ ಬೋಡಂಡ ಎನ್ನಡಕ್ಕೇನು ಐಟ್ ನಾಚಿಗೆ ಮಲ್ಪಡ್ಚಿ ಹೆಂಗ್ ಕೊಂಜಿ 200 ದಾದಾಂಡು ಪೆಟ್ರೋಲ್ ಖಾಲಿ ಅಂಡ್ರಿ ಮುಲ್ಪ ಓಲ್ಲ ಮುಟ್ಟಡು ಪೆಟ್ರೋಲ್ ಪಂಪ್ ಇಜ್ಜಿ ಅಂದ ಇರೆಡ ಬಾಟ್ಲುಂಡಾ ಬಾಟ್ಲುಂಡು ದೆತ್ತೊನ್ಲೆ ಗಾಡಿ ಸೈಡ್ ಪಾಡ್ಲೆ ಬಲೆ ಕುಲ್ಲೆ ಓಕೆ ದಾದಾಂಡು ಪೆಟ್ರೋಲ್ ಖಾಲಿ ಅಂಡು ಈ ತರ ಹಿಂಸೆ ಕೊಟ್ರೆ ಜನಗಳಿಗೆ ಯಾರು ಬದುಕ್ತಾರ?